ಸಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ಲೋಕಡೋರ್ಮಿಡ ಯೇಸು ಕ್ರಿಸ್ತಿರ್ನ ಜನ್ಮದಿನಾಚರಣೆ ಕ್ರಿಸ್ಮಸ್ ಪರ್ಬದ ಗೌಜಿ ಒಡಿಪುಡು ನಡುರಾತ್ರದ ಸಾಮೂಹಿಕ ಪ್ರಾರ್ಥನೆ ದಾಂತೆ ಆಚರಣೆ ಕುಡ್ಲಡು ಜಪ್ಪು ಸೇಂಟ್ ಆಂಥೋನಿ ಆಶ್ರಮಡು ಸೌಹಾರ್ದ ಕ್ರಿಸ್ಮಸ್ ದೀಪಾವಳಿ. ಕುಡ್ಲಡು ಮಾಜಿ ಪ್ರಧಾನಮಂತ್ರಿ ಅಟಲ್ ಬಿಹಾರಿ ವಾಜಪೇಯಿ ನೆಂಪುದ ಕಾರ್ಯಕ್ರಮ ಕಿಸಾನ್ ಸಮ್ಮಾನ್ ದಿನಾಚರಣೆ. ನರೇಂದ್ರ ಮೋದಿ ರೈತರನ್ನ ಕಣ್ಣನೀರು ಒಚ್ಚಿದರು ನಳಿನ್ ಕುಮಾರ್ ಕಟೀಲ್. ಒಡಿಯೂರುಡು ದತ್ತ ಮಹಾಯಾಗ ಸಪ್ತಾಹದ ಲೆಕ್ಕುಡು ಬೊಳ್ಳಿತೇರ್ದ ಉಚ್ಚಯ ಸಪ್ತಾಹದ 2ನೇ ದಿನ ಸ್ವಾಮೀಜಿರೆಡ್ದು ಆಶೀರ್ವಚನ. ತುಳುನಾಡ ಭೂತಾರಾಧನೆ ತೋಡಾರ್ದ ಕೊಡಮಣಿತ್ತಾಯ ದೈವಸ್ಥಾನ ಬ್ರಹ್ಮ ಬೈದಿರ್ಲೆ ಗರುಡಿಡು ಕಾಲಾದಿ ಜಾತ್ರೆ ಕೊಡಮಂದಾಯ ನೇಮ. ವಾರ್ತೆದ ವಿವರ. ಲೋಕಡೋರ್ಮಿಡು ಶುಕ್ರವಾರ ಯೇಸು ಕ್ರಿಸ್ತಿಯರ್ನ ಜನ್ಮದಿನಾಚರಣೆದ ಕ್ರಿಸ್ಮಸ್ ಪರ್ವ ಆಚರಣೆ ಮಲ್ತೆರ. ಕೊರೋನಾ ಪೋಡಿಗೆ ಬೊಕ್ಕ ಸರ್ಕಾರದ ಮಾರ್ಗಸೂಚಿ ಪಾಲನೆದಂಚ ಒಡಿಪುಡು ಪರ್ವ ಬೇಗ ಆಚರಣೆ ಮಲ್ತದೇರ. ಒಡಿಪು ಜಿಲ್ಲಾ ಧರ್ಮ ಪ್ರಾಂತ್ಯ ನಡುರಾತ್ರದ ಸಾಮೂಹಿಕ ಪ್ರಾರ್ಥನೆ ದಾಂತೆ ಕ್ರಿಸ್ಮಸ್ ಬಲಿಪೂಜೆಯನ್ನು ಕರೀತದಡ. ಕೊರೋನಾ ಪೋಡಿಗೆ ಇತ್ತಂಡಲ ಒಡಿಪುಡು ಕ್ರಿಸ್ಮಸ್ ಆಚರಣೆ ನಡೆತದ. ಎಂಗ್ರೇಜಿಲೆಗ್ ಕರೆಂಟ್ ಬಲ್ಪುಡು ಸಿಂಗಾರ ಮಲ್ತದಿರ. ನಡುರಾತ್ರದ ಸಾಮೂಹಿಕ ಪ್ರಾರ್ಥನೆ ಮಲ್ಪರೆ ಬಲ್ಲಿಂದು ಒಡಿಪು ಕ್ರೈಸ್ತ ಧರ್ಮ ಪ್ರಾಂತ್ಯ ಸುರೂಕೆ ನಿಘಂಟು ಮಲ್ತದಿತ್ತಂಡು ನಿಘಂಟದ ಪೊರ್ತುಡು ಕ್ರಿಸ್ಮಸ್ ಬಲಿಪೂಜೆ ಮುಗಿತಿದಿರ. ನೈಟ್ ಕರ್ಫ್ಯೂ ಕೆಪ್ಪುಗುಪ್ಪು ಇತ್ತಂಡಲ ಕ್ರಿಸ್ಮಸ್ ಆಚರಣೆ ನಡೆತದ. ಒಡಿಪು ನಗರದ ಮದರ್ ಆಫ್ ಸಾರೋಸ್ ಇಂಗ್ರೇಜ್ಡ್ ಕ್ರಿಸ್ಮಸ್ ಇಡದವರ ಎಸೇಸ ಪೂಜೆ ಅಟ್ಟಣೆ ಮಲ್ತದಿತ್ತಿರು. ಪ್ರಾರ್ಥನಾ ವಿಧಿ ಬಲಿ ಪೂಜೆಡ್ದು ಪಾಕ ಜನ ಭಕ್ತರು ಪಾಲ್ದೊಂಡಿರು. ಮಿಷನ್ ಕಾಂಪೌಂಡ್ ಇಂಗ್ರೇಜಿ ಅಂಗಡ ಸುತ್ತಮುತ್ತ ಭಾರಿ ಕರೆಂಟ್ ಬಲ್ಪುಡು ಸಿಂಗಾರ ಆದಿತ್ತು. ಧರ್ಮಗುರುಕುಲು ಪ್ರಾರ್ಥನೆ ನಡಪಾದ ಕೊರಿಯರು. ಒಡಿಪುದ 53 ಇಂಗ್ರೇಜ್ಲೆಡ್ ಈ ಸರ್ತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬೊಕ್ಕ ಪಂತಲು ಇಜ್ಜಾಂಡು. ರಾತ್ರಿ ಕರ್ಫ್ಯೂನು ರಾಜ್ಯ ಸರ್ಕಾರ ಪಿರದೆತ್ತುಂಡಲ ಜನಕುಲಡ ಕೆಪ್ಪುಗುಪ್ಪು ಉಂಡಾಯರ ಬಲ್ಲಿಂದು ಉದ್ದೇಶ ಇತ್ತದು ಸುರೂಕೆ ನಿಘಂಟಾಯಿನಂಚ ಬಯ್ಯಗ್ ಇಸೇಸ ಪೂಜೆ ಮಲ್ತಿರು. ಅಂಚನಿ ಕ್ರಿಸ್ಮಸ್ ದಿನ ಶುಕ್ರವಾರ ಕಂಡೆ ಮಾತಾ ಎಂಗ್ರೇಜ್ಲೆಡ್ ಇಸೇಸ ಪೂಜೆ ಅಟ್ಟನೆ ಆದಿತ್ತು. ಮಾಜಿ ಪ್ರಧಾನಮಂತ್ರಿ ಅಟಲ್ ಬಿಹಾರಿ ವಾಜಪೇಯಿಯರ್ನ ಜನ್ಮದಿನಾಚರಣೆ ಲೆಕ್ಕುಡು ಶುಕ್ರವಾರ ಅರೆನು ನೆಂಪು ಮಲ್ತೊನ್ನ ಬೊಕ್ಕ ಕಿಸಾನ್ ಸಮ್ಮಾನ್ ದಿನಾಚರಣೆ ಕುಡ್ಲದ ಟಿವಿ ರಮಣಪೈ ಹಾಲಡು ನಡೆತಂಡ. ಭಾರತೀಯ ಜನತಾ ಪಕ್ಷ ಈ ಕಾರ್ಯಕ್ರಮವನ್ನು ಅಟ್ಟಣೆ ಮಲ್ತದಿತ್ತಡ. ಭಾರತೀಯ ಜನತಾ ಪಕ್ಷದ ನಿಲೆಟ್ಟು ಶುಕ್ರವಾರ ಕುಡ್ಲದ ಟಿವಿ ರಮಣಪೈ ಹಾಲಡ್ ಮಾಜಿ ಪ್ರಧಾನಮಂತ್ರಿ ಅಟಲ್ ಬಿಹಾರಿ ವಾಜಪೇಯಿಯರ್ನ ಜನ್ಮದಿನಾಚರಣೆ ಬೊಕ್ಕ ಕಿಸಾನ್ ಸಮ್ಮಾನ್ ದಿನಾಚರಣೆ ಅಟ್ಟಣೆ ಆದಿತ್ತಂಡ. ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ಬಿಜೆಪಿ ಶಾಸಕರು, ಮೇಯರ್ ಇತದ ಕಾರ್ಯಕ್ರಮ ಉದಿಪನಾಂಡ. राशि लाभार्थियों के बैंक खातों में आज ही तत्काल अंतरित हो जाएगी. ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ಮಾರ್ಕೆಟ್ ದಳ್ಳಾಳಿಲೆನ ತಪ್ಪಾದ ಸೀದಾ ಮಾರ್ಕೆಟ್ ವ್ಯವಸ್ಥೆ ಮಲ್ತದು ಪ್ರಧಾನಿ ನರೇಂದ್ರ ಮೋದಿ ಎಡ್ಡೆ ಕೆಲಸ ಮಲ್ತದಿರ. ರೈತರನ್ನ ಕಣ್ಣನೀರು ಒಚ್ಚಿದಿರ. 9 ಕೋಟಿ ರೈತರನ್ನ ಬ್ಯಾಂಕ್ ಅಕೌಂಟ್ಗೂ 6,000 ರೂಪಾಯಿ ದಂಚ ಈ ದಿನ ಪಾಡುವಿರ. ಇಂದಕ್ಕೆ ಮಾತ ಉಮೇದ್ ಮಾಜಿ ಪ್ರಧಾನಿ ಅಟಲ್ ಬಿಹಾರಿ ವಾಜಪೇಯಿಯಿಂದ ಅರ್ಪಂಡಿರ. ಭಾರತೀಯ ಪರಂಪರೆಯಲ್ಲಿ ಒಂದು ಋಷಿ ಸಂಸ್ಕೃತಿ, ಇನ್ನೊಂದು ಕೃಷಿ ಸಂಸ್ಕೃತಿಯ ಆರಾಧನೆಯ ಜನ ತಾಯಿ ಭಾರತೀಯ ಮಕ್ಕಳು. ಹಾಗಾಗಿ ಕೃಷಿ ಮತ್ತು ಋಷಿ ಸಂಸ್ಕೃತಿಯನ್ನು ಆರಾಧನೆ ಮಾಡತಕ್ಕಂಥ ಪರಿಪಾಠದವರು ನಾವು. ಹಾಗಾಗಿ ಋಷಿ ಸಂಸ್ಕೃತಿ ತ್ಯಾಗಮಯವಾಗಿರ್ತಕ್ಕಂಥ ಜೀವನ, ಕೃಷಿ ಸಂಸ್ಕೃತಿಯು ತ್ಯಾಗಮಯವಾಗಿರ್ತಕ್ಕಂಥ ಬದುಕು, ಆ ಎರಡು ಕಲ್ಪನೆಗಳ ಆಧಾರದಲ್ಲಿ ಭಾರತ ಎತ್ತರಕ್ಕೆ ಇರಬೇಕು. ಅದೇ ಪರಿಕಲ್ಪನೆಯಲ್ಲಿ ಆಡಳಿತ ನಡೆಸತಕ್ಕಂಥ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಯೋಚನೆ ಮಾಡಿದ್ರು, ಈ ದೇಶದ ರೈತನ ಕಣ್ಣೀರು ಒರೆಸಿದ್ರೆ ಮಾತ್ರ ಭಾರತಾಂಬೆಯ ಕಣ್ಣೀರನ್ನು ಒರೆಸಲಿಕ್ಕೆ ಆಗುತ್ತೆ. ಹಾಗಾಗಿ ರೈತ ಸ್ವಾಭಿಮಾನವಾಗಿರ್ತಕ್ಕಂಥ ರೈತ ಆಗಬೇಕು. ಅದಕ್ಕೋಸ್ಕರ ಯೋಚನೆ ಮಾಡಿದ್ರು ಪ್ರಧಾನಮಂತ್ರಿ ತನ್ನ ಅಧಿಕಾರದ ಅವಧಿಯಲ್ಲಿ ಫಸಲ್ ಬಿಮಾ ಯೋಜನೆ ಅಡಿಯಲ್ಲಿ ಈ ದೇಶದ ರೈತನ ಬೆಳೆ ಹಾನಿ ಆದಾಗ ಅವನಿಗೆ ಇನ್ಶೂರೆನ್ಸ್ ಅನ್ನ ಕೊಡತಕ್ಕಂಥ ಪ್ರಥಮ ಪ್ರಯೋಗ ಮಾಡಿದ ಪ್ರಧಾನಮಂತ್ರಿ ಅದು ನರೇಂದ್ರ ಮೋದಿ, ಅಟಲ್ ಬಿಹಾರಿ ವಾಜಪೇಯಿ ಅವರ ಕಲ್ಪನೆ ಆಧಾರದಲ್ಲಿ. ಶಾಸಕಿಯರು ವೇದವ್ಯಾಸ್ ಕಾಮತ್, ಉಮಾನಾಥ್ ಕೋಟ್ಯಾನ್, ರಾಜೇಶ್ ನಾಯಕ್, ಮೇಯರ್ ದಿವಾಕರ್ ಪಾಂಡೇಶ್ವರ, ಬಿಜೆಪಿ ಜಿಲ್ಲಾ ಗುರ್ಕಾರ್ಯರು ಸುದರ್ಶನ ಬಿದ್ರ, ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ರವಿಶಂಕರ್ ಮಿಜಾರ್ ಪಾಲ್ದೆತೊಂಡಿರ. ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ನಕಲಿ ಅಕೌಂಟ್ ಸೃಷ್ಟಿ ಮಲ್ತದು ಮದ್ಮೆ ಪ್ರಸ್ತಾಪ
ಬೇಲೆ ಕೊರ್ಪಾವೆಂದು ನಂಬಾದು ಲಕ್ಷಗಟ್ಟಲೆ ಕಾಸು ಪತ್ತೈನ ಆರೋಪಿ ಚಿತ್ರದುರ್ಗ ಕುರುಬನಹಳ್ಳಿದ ಪರಮೇಶ್ವರ ಯಾನೆ ಪರಂ ಪನ್ಪುನಾಯನು ಬಂಧನ ಮಲ್ತದನ. ಕುಡ್ಲದ ಪೊಲೀಸರು ಕೆಎಸ್ಆರ್ಟಿಸಿ ಬಸ್ ಸ್ಟ್ಯಾಂಡ್ ಕೈತಲು ಆಯನು ಬಂಧನ ಮಲ್ತದಿರ. ಚಿತ್ರದುರ್ಗ ಜಿಲ್ಲೆ ಹೊಸದುರ್ಗ ತಾಲೂಕು ಕುರುಬನಹಳ್ಳಿದ 23 ವರ್ಷ ಪ್ರಾಯದ ಪರಮೇಶ್ವರ ಯಾನೆ ಪರಂನು ಕುಡ್ಲಡ್ ಕೆಎಸ್ಆರ್ಟಿಸಿ ಬಸ್ ಸ್ಟ್ಯಾಂಡ್ ಕೈತಲು ಪೊಲೀಸರು ಬಂಧನ ಮಲ್ತದಿರು. ತಾನು ಪೋಸ್ಟ್ ಆಫೀಸ್ ಕುಡ್ಲ ವಿಭಾಗದ ಹಿರಿಯ ಅಧಿಕಾರಿಯಿಂದ ಮ್ಯಾಟ್ರಿಮೋನಿಯರ್ಡ್ ತೋಚೈನ ಆರೋಪಿ ಪರಮೇಶ್ವರ್ ಗೋವಾದ ಹನುಮಪ್ಪ ಬೆಸ್ಸಳ್ಳಿ ಪನ್ಪುನಾರಿನ ಮಗಳಿಗೆ ವಾಟ್ಸ್ಆಪ್ಡು ತನಕ ರಾಜ್ಯೋತ್ಸವ ಪ್ರಶಸ್ತಿ ಮೇಘದೂತ ಪ್ರಶಸ್ತಿ ಬೈದನೆಂದು ಕೆಲವು ದೃಶ್ಯಗಳನ್ನು ಕಡಪಡಿದೆ. ತನ್ನ ಮಗಳಿಗೆ ಮದ್ಮೆಗೆ ಪಾತ್ರೆ ಬತ್ತ ನಡೆದವರ ಗೋವದ ಹನುಮಪ್ಪ ಕುಡ್ಲದ ಪೋಸ್ಟ್ ಇಲಾಖೆ ವಿಚಾರಿಪುನಗ ಪರಮೇಶ್ವರನ ಮೋಸ ಗೊತ್ತಾತಂಡೆ. ಪೋಸ್ಟ್ ಇಲಾಖೆದ ಹಿರಿಯ ಅಧೀಕ್ಷಕರು ಶ್ರೀ ಹರ್ಷ ಡಿಸೆಂಬರ್ 2 ಸೈಬರ್ ಕ್ರೈಮ್ ಸ್ಟೇಷನ್ಗೆ ದೂರು ಕೊಡ್ತಿರು. ಡಿಸೆಂಬರ್ 20 ಆರೋಪಿ ಕುಡ್ಲದ ಸಶಸ್ತ್ರ ಮೀಸಲು ಪಟ್ಲಮುದ ಈರ್ವರೆಗೂ ಪೋಸ್ಟರ್ ಇಲಾಖೆದ ಗ್ರೇಡ್ 2 ಬೇಲೆ ಖಾಲಿ ಉಂಡುದು ತೆರಿಪಾದೆ. ಮೊಕ್ಲೆಗ್ ಆರೋಪಿ ಪೂಜಾ ಸಿಎನ್ ನಕಲ್ ಫೇಸ್ಬುಕ್ ಪರಿಚಯ ಆದಿತ್ತೆ. 5 ಬೊಕ್ಕ ಮೆಸೆಂಜರ್ ವಾಟ್ಸಪ್ ಚಾಟ್ ಮಲ್ತದು 22 6 ಲಕ್ಷ ರೂಪಾಯಿ ಕಾಸು ತಂದು ಮೋಸ ಮಲ್ತಿದೆ. 2 ಕೇಸಲ್ಲಿನ ತನಿಖೆ ಮಲ್ತದು ಪೊಲೀಸರು ಪರಮೇಶ್ವರನ ಬಂಧನ ಮಲ್ತಿದ್ದರು. ಎಡೆಮುಟ್ಟ ಫೇಸ್ಬುಕ್ ಇರುವ ನಕಲ್ ಅಕೌಂಟ್ ಶುರು ಮಲ್ತಿದೆ. ಪೋಸ್ಟ್ ಪೊಲೀಸ್ ಕಾರ್ಡ್ ಕೆಪಿಟಿಸಿಎಲ್ ಬರವು ಇಲಾಖೆ ಸೇರಿದು ಮಾತಾ ಸರ್ಕಾರಿ ಇಲಾಖೆಯ ಅಧಿಕಾರಿಗಳ ಒಟ್ಟಿಗೂ ಸಾಮಾಜಿಕ ಜಾಲತಾಣಗಳು ದೋಸ್ತಿ ಮಲ್ತೊಂದೆ. ಎಡೆಮುಟ್ಟ ಆರೋಪಿ ಪರಂ 13 ಜನಕ್ಕೂ ಮಂಗೆ ಮಲ್ತಿದೆ. 17 ಲಕ್ಷ ರೂಪಾಯಿ ಮುಟ್ಟ ಪತ್ತದೆ 75 ಜನಕ್ಕೂಡ ಸಾಮಾಜಿಕ ಜಾಲತಾಣಗಳು ಸಂಪರ್ಕ ದೀವೊಂದೆಂದು ಪೊಲೀಸರು ತೆರಿಪಾದಿರು. ಕುಡ್ಲದ ಮಲ್ಲಿಕಟ್ಟಿಡು ನೋ ಪಾರ್ಕಿಂಗ್ ಜಾಗೆದಲ್ಪ ಕಾರು ಉಂಟಾದಿರಂದು ಕಾರ್ದ ಉಲೈ 1 ವರ್ಷದ ಆಣಿತ್ತಂಡಲ ಕಾರನ್ನು ಟೋಯಿಂಗ್ ಗಾಡಿದಕಲು ಒಯ್ತೊಂದು ಕೊನೆಯ ಸಂಗತಿ ಗುರುವಾರ ನಡೆತದಲ್ಲ. ಉಜಿರದ ಪೊಂಜವರ್ತಿ ಇರುವೆರು ಜೋಕ್ಲೆನ ಒಟ್ಟುಗೂ ಕುಡ್ಲಗ ಬತ್ತದು ಒರಿಯನ್ನು ಕಾರಡು ಬುಡ್ದು ನಾನೂರಿಯನಲ್ಲಿ ತಂದು ಶಾಪಿಂಗ್ ಮಲ್ಪೆರೆ ಪೋದಿತ್ತೆರ. ಉಜಿರೆದ ಪುಂಜವರ್ತಿ ಈರುವೇರು ಜೋಕ್ಲಿನ ಒಟ್ಟುಗೂ ಕುಡ್ಲಾಗ ಬತ್ತದು ಮಲ್ಲಿಕಟ್ಟಿಡು ಕಾರು ಅಂತಾದು 1 ವರ್ಷ ಪ್ರಾಯದ ಒರಿ ಮಗನು ಕಾರಡೆ ಬುಡ್ದು ನನೂರಿಯನ್ಲೆ ತಂದು ಮಲ್ಲಿಕಟ್ಟದ ಕಾಂಪ್ಲೆಕ್ಸ್ ಒಂಜತ ಉಲಾಯ್ ಪೋದಿತ್ತೆರು. ಆಣಗ ಕಾರಡು ನಿದ್ರೆ ಬೈತಂಡು ಪೊಂಜೋನ ಮೊಬೈಲ್ ಕಾರಡಿತ್ತದು ಅವೆಕ್ಕು ಫೋನ್ ಬತ್ತ ನಡೆದವರ ಡ್ರೈವರ್ ಮೊಬೈಲ್ ಪತ್ತೊಂದು ಪೊಂಚೋಕು ಕೊರಿಯರ ಪೋತಿರು. ಅವೇ ಪೊರ್ತರು ಟಾಯಿಂಗ್ ಗಾಡಿದಕ್ಲು ಬತ್ತದು ನೋ ಪಾರ್ಕಿಂಗ್ ಜಾಕೆಡ್ ಕಾರು ಉಂತಾದೆರೆಂದು ದುಂಬು ಪಿರತು ಒಂದೆ ಕಾರನ್ನು ಒಯ್ತಂದು ಪೋತಿರು. ಪಿರಬನ್ನಗ ಕಾರಿಚ್ಚಿ ಪೋಡಿಗೇಡು ಡ್ರೈವರ್ ಬೊಕ್ಕ ಪೊಂಜು ಕದ್ರಿ ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ಗೆ ಬಲ್ತಿದಿರು. ಅವಳು ಕಾರ್ಲ ಇತ್ತಂಡು ಬಾಲೆಲ್ಲ ಕಾರಡ ಇತ್ತಂಡು ದಂಡ ಕಟ್ಟದು ಕಾರಿನ ಬುಡ್ಪಾದು ಕೊನ್ತು ಪೋತಿರು. ಕಾರಗ ಟಿಂಟ್ ಗ್ಲಾಸ್ ಪಾಡ್ ನಡೆದವರ ಕಾರದ ಉಲೈ ಆಣು ಇತ್ತಿನ ಗೊತ್ತಾದದಿಂದ ಸಂಚಾರಿ ಪೊಲೀಸರು ಬಂದ. ಕುಡ್ಲ ಜಪ್ಪುದ ಸೇಂಟ್ ಆಂಟೋನಿ ಆಶ್ರಮಡು ಕೆಸಿಸಿಐ ಕಾರ್ಯಂತರ ಐವನ್ ಡಿಸೋಜಾ ಅಭಿಮಾನಿ ಬಳಗ ಕ್ರಿಸ್ಮಸ್ ಬೊಕ್ಕ ದೀಪಾವಳಿ ಸೌಹಾರ್ದ ಸಂಭ್ರಮ ನಡಪಾಡ ಕೇಕ್ ಕತ್ತಿರ್ದು ಕಾರ್ಯಕ್ರಮ ಉದಿಪನ ಮಲ್ತದು ಕ್ರಿಸ್ಮಸ್ ಸಂಭ್ರಮ ಪಟ್ಟೊಂಡಿರ. ಅಖಿಲ ಭಾರತ ಕಾಂಗ್ರೆಸ್ ಸಮಿತಿ ಕಾರ್ಯಂತರ ಐವನ್ ಡಿಸೋಜೇರ್ನ ಅಭಿಮಾನಿ ಬಳಗದ ನಿಲೆಟ್ ಕುಡ್ಲ ಜಪ್ಪುದ ಸೈಂಟ್ ಆಂಟನಿ ಆಶ್ರಮಡು ಕ್ರಿಸ್ಮಸ್ ಬೊಕ್ಕ ದೀಪಾವಳಿ ಸೌಹಾರ್ದ ಸಂಭ್ರಮ ಗುರುವಾರ ಅಟ್ಟನೆ ಆದಿತ್ತಂಡು. ಕೇಕ್ ಕತ್ತಿರ್ದು ಕಾರ್ಯಕ್ರಮ ಉದಿಪನ ಮಲ್ತದು ಕ್ರಿಸ್ಮಸ್ ಬೊಕ್ಕ ದೀಪಾವಳಿದ ಸಂಭ್ರಮ ಪಟ್ಟೊಂಡಿರು. ಧರ್ಮಗುರು ಓನಿಲ್ ಡಿಸೋಜಾ ಆಶೀರ್ವಚನ ಕೊರೆದು ಕ್ರಿಸ್ಮಸ್ ಒರಿಯ ಕೋರಿ ಪಟ್ಟೊನ್ನ ಕ್ಷಮೆ ಕೊರಪುನ ಪರ್ಬ ನಮ್ಮಡ ಉಪ್ಪುನ ಪಗೆ ದ್ವೇಷ ದೂರ ಮಲ್ಪರೆ ಯೇಸು ಸ್ವಾಮಿ ಕ್ಷಮೆತ ಒಟ್ಟುಗೂ ಭೂಮಿಗೆ ಜತ್ತು ಬತ್ತಿರು ವಾರಿ ತಿಡ್ಲ ಸರಿ ಆವಂದಿನ ಉಲಪಗೆನು ಕ್ಷಮೆಡ್ದು ಜೈಪರೆ ಸಾಧ್ಯ ಉಂಡು ಅಂಚಿನ ಮಲ್ಲ ವರ ಒಂಚಿನ ಯೇಸು ಸ್ವಾಮಿ ಭೂಮಿಗೆ ಕನತದಿರಂದು ಗುರುಕುಲು ಬಂಡಿರು. ಎಐಸಿಸಿ ಕಾರ್ಯಂತಿರು ಐವನ್ ಡಿಸೋಜಾ, ಡಾಕ್ಟರ್ ಕವಿತಾ ಡಿಸೋಜಾ, ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಗುರುಕಾರ್ಯರು ಇಬ್ರಾಹಿಂ ಕೋಡಿಜಾಲ್, ಪನಾಮ್ ಗ್ರೂಪ್ ಸಿಇಒ ವಿವೇಕ್ ರಾಜ್ ಪೂಜಾರಿ ಪಾಲ್ಗೊಂಡಿರು. ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಡು ದತ್ತ ಮಹಾಯಾಗ ಸಪ್ತಾಹ ನಡತೊಂದಿತ್ತದ ಸುರುತ ದಿನ ಬುಧವಾರ ರಾತ್ರಿ ಪಲ್ಲಿಂಕಿ ಬಲಿ ಬೊಳ್ಳಿ ತೀರ್ದ ಉಚ್ಚಯ ನಡಪಾಯರ. ಗುರುವಾರ 2ನೇ ದಿನತ ಯಾಗ ನಡೆತಡ. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರ. ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನ ಇತ್ತೆ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ್ನ ಜನ್ಮದ 15 ವರ್ಷ ಷಷ್ಠ್ಯಬ್ದಿಯದ ಸಂಭ್ರಮಡು ಇತ್ತದು. ಇತ ವರ್ಷಲ ನಡಪಾವನ ದತ್ತ ಮಹಾಯಾಗ ಸಪ್ತಾಹ ನಡತೊಂದುಂಡು. ಶ್ರೀ ದತ್ತ ಜಯಂತ್ಯುತ್ಸವ 7 ದಿನದ ದತ್ತ ಮಹಾಯಾಗಡು ಸುರೂತ ದಿನ ಬುಧವಾರ ರಾತ್ರಿ ದೇವರಿಗೆ ಪಲ್ಲೆಂಕಿ ಬಲಿ ಬುಕ್ಕ ಬೊಳ್ಳಿ ತೇರದ ಉಚ್ಚೆ ನಡಪಾಯಿರು.
ಮನದನಿ ಗುರುವಾರ ಮಧ್ಯಾಹ್ನ 2ನೇ ದಿನದ ದತ್ತ ಮಹಾಯಾಗ ನಡೆತನು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಈ ಧಾರ್ಮಿಕ ಕಾರ್ಯಕ್ರಮಟ್ಟು ಆಶೀರ್ವಚನ ಕೊರಿಯರು. ಬಾಹುಗಳು ಬತ್ತಂಡು ಸಂತೋಷ ಅಂಡ್ ಇಲ್ಲದಕ್ಲೆಗೆ ಅಂಡ್ ದತ್ತಾತ್ರೇಯರ ಪಂಪರಿಗೆ ನಿಕ್ ಇಂಚಿನ ಬಾಲೆದಾಯಿ ಪುಟ್ಟದನ್ನೊಂದು ಗೊತ್ತುಂಡ ಅಂದಿಕೆಂಡರಿಗೆ ನಮ್ಮಡ ಕರ್ಮ ಲೋಪಗಳು ಒಂದು ಕರ್ಮ ದಾಯ ಮಲ್ಪಡು ದಾಯ ಮಲ್ಪರಿಗೆ ಬಲ್ಲಿ ಅಂತ ಪಿರವಡೊಂದು ವಿಶೇಷತೆ ಉಂಟು. ಧರ್ಮಯುಕ್ತವಾಯಿನಂಚಿನ ಕರ್ಮಗಳನ್ನ ಮಲ್ಪಡು ಒಂದುಂಟು. ಧರ್ಮ ಮೀರಿನಂಚಿನ ಕರ್ಮ ಹೊಡೆದು ಅಪಾಯಗಳು ಹೆಚ್ಚ ಅನ್ಪಂಡೇರಿ. ಪುಣ್ಯ ಸಂಚಯನ ಆವಡು ಒಂದಾಂಡ ಕರ್ಮ ಶುದ್ಧಿ ಬೋಡು ಅಂದ್ಪಂಡೇರಿ. ಆ ಪುಣ್ಯ ಸಂಚಯನ ನಂಗೆ ಆವಡು ಒಂದಾಂಡ ಕರ್ಮ ಶುದ್ಧಿದ ಅಂತೆ ಅಪಾಯರಿಗೆ ಸಾಧ್ಯತೆ ಇಜ್ಜಿ. ಊರು ಪರ ಊರುಳಿನ ಭಕ್ತರು ಪಾಲ್ದೆತ್ತೊಂದು ಶ್ರೀ ವೀರಾಂಜನೇಯ ದತ್ತಾತ್ರೇಯ ದೇವರನ್ನ ಎಂಬುನಟ್ಟುಂಡಿರು. ಡಿಸೆಂಬರ್ 23 ಶುರುವಾತ್ರ ದತ್ತ ಮಹಾಯಾಗ 29 ಬರ್ಪುನ ಅಂಗಾರೆ ಮುಗಿತಲ ಆಪುಂಡು. ಕಥಾಬಿಂದು ಪ್ರಕಾಶನದ 13ನೇ ವಾರ್ಷಿಕೋತ್ಸವ ಕುಡ್ಲದ ನಂತೂರ್ದ ಸಂದೇಶ ಪ್ರತಿಷ್ಠಾನಡು ಡಿಸೆಂಬರ್ 27 ಐತಾರ ದಾನಿಕಾಂಡೆ 10 ಬಯ್ಯ 5 ಗಂಟೆ ಮುಟ್ಟ ನಡಪುಂಡು. ಅಂಚನೆ ಅನ್ನಪೂರ್ಣೇಶ್ವರಿ ಮೂವೀಸ್ ತಕ್ಲನ 2ನೇ ಚಲನಚಿತ್ರ ಪೋಸ್ಟರ್ ಬಿಡುಗಡೆದ ಲೇಸ್ ಡಿಸೆಂಬರ್ 27 ಬಯ್ಯ 5 ಗಂಟೆಗೆ ಕಾವೂರ್ದ ಸಹಕಾರಿ ಸೌದೋಡು ನಡಪುಂಡು ಪಣ್ಣದು ಸಂಘಟಕರು ಪ್ರಕಟಣೆ ತೆರಿಪಾದಿರ. ಏಸು ಕ್ರಿಸ್ತರು 2020 ವರ್ಷದ ದುಂಬು ಪುಟದಿನ ದಿನನು ಲೋಕಡೋರ್ಮಿಡು ಕೃಷ್ಣಂದಕ್ಲು ಕ್ರಿಸ್ಮಸ್ ಪರ್ಬಾಂದ್ ಆಚರಣೆ ಮಲ್ತೊಂದು ಬೈದಿರ. ಎಲ್ಲಿ ಪ್ರಾಯಡೆ ಮಲ್ಲ ಸಾಧನೆ ಮಲ್ತೊಂದು ಪುನಃ NITK ಇಂಗ್ಲಿಷ್ ಮೀಡಿಯಂ ಶಾಲೆದ ವಿದ್ಯಾರ್ಥಿನಿ ಚಾರ್ವಿ ಎಸ್ ದೇವಾಡಿಗ ಏಸು ಕ್ರಿಸ್ತರು ಪುಟದಿನ ಕ್ರಿಸ್ಮಸ್ ಆಚರಣೆ ಇಂಚ ಮಾತ ಪ್ರದರ್ಶನ ಮಲ್ತದು ಸರ್ವಧರ್ಮ ಸಾರುನ ಸಂದೇಶ ಕೊಡ್ತಲ್ಲ. ಸರ್ವ ಧರ್ಮೊಳಿನ ಒತ್ತೊಂದುನ ತುಳುನಾಡು ಪ್ರತಿಯೊಂಜಿ ಜಾತಿ ಧರ್ಮಗುಲ ವಿಶಿಷ್ಟ ಸಂಪ್ರದಾಯದ ಪರ್ಬುಲು ಉಳ್ಳ ಆ ಸಂಪ್ರದಾಯ ಕತೆಕ್ಲಿನ ನಮ್ಮ ಮಾತ ಸರಿಯಾದ ತೆರೆಂಡ ನನಲ ಅಲ್ಮುಕು ಸರಿಯಾಯಿನ ರೀತಿಡು ಆಚರಣೆ ಮಲ್ಪರೆ ಸಾಧ್ಯ. ಪ್ರತಿಯೊಂಜಿ ಪರ್ಬದ ಆಚರಣೆದ ಪಿರಾವುಡು ಒಂಜಿ ಸತ್ಯ ಉಂಡು. ಅವು ಬಡವೆರಿನ ಉದ್ಧಾರ ఒక ಬೇತಿ ಧರ್ಮಗೂ ಮರ್ಯಾದಿ ಕೊರ್ಪುನ ಒಂದೆನು ತೆರಿಂಡ ತುಳು ಜನಕುಲಿನ ನಡುಟು ಒಡಕು ಬರಂದು ಯೇಸು ಕ್ರಿಸ್ತಿರು 2020 ವರ್ಷದ ತುಂಬು ಪುಟ್ಟು ದಿನಂಚಿತ್ತನ ದಿನನು ಲೋಕ ಡರ್ಮಿಡ್ ಕ್ರಿಸ್ತಂದಕ್ಲು ಕ್ರಿಸ್ಮಸ್ ಪರ್ಬಾಂದ್ ಗೌಚಿಡು ಆಚರಣೆ ಮಲ್ತದ್ದು ಬೈದಿರು. ಶುಕ್ರವಾರ ಕ್ರಿಸ್ಮಸ್ ಆಚರಣೆ ನಡೆತಂಡು. ಈ ಪೊರ್ತುಡು NITK ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಮುಕ್ಕದ ವಿದ್ಯಾರ್ಥಿನಿ ಚಾರ್ವಿ ಎಸ್ ದೇವಾಡಿಕ ಯೇಸು ಕ್ರಿಸ್ತಿರು ಪುಟ್ಟು ದಿನ ಪೊರ್ತು ಕ್ರಿಸ್ಮಸ್ ಆಚರಣೆ ಗೋದಲಿ ಸಾಂತಾಕ್ಲಾಸ್ ಇಂಚ ಪ್ರತಿಯೊಂಚಕ್ಲ ಪ್ರದರ್ಶನ ಮಲ್ತದು ಸರ್ವಧರ್ಮ ಸಾರುಣ ಸಂದೇಶ ಕೊರಿಯಲು ಎಲ್ಯ ಪ್ರಾಯುಡೆ ಮಲ್ಲ ಸಾಧನೆ ಮಲ್ತೊಂದುಪ್ಪುನ ಚಾರ್ವಿ ಎಸ್ ದೇವಾಡಿಗ ಕನ್ಯಾ ಮಾರಿಯಮ್ಮ ಬೊಕ್ಕ ಸಾಂತಾಕ್ಲಾಸ್ ವೇಷುಡು ಸರ್ವೇರ್ನಲ ಗುಮನವೈತಿದಳು. ಸತೀಶ್ ಕುಮಾರ್ ಬೊಕ್ಕ ವಿಜಯಲಕ್ಷ್ಮಿ ಮುಕಲಿನ ಮಗಳು ಚಾರ್ವಿ ಈ ದುಂಬು ಮಾರನೆಮಿದ ಶಾರದಿನ ವೇಷುಡು ಮಾರನೆಮಿದ ಸಂದೇಶ ಕೊರ್ಪಿನ ದೀಪಾವಳಿಗೂ ಗೋ ಪೂಜೆ ಸೇರಿದು ಪ್ರತಿಯೊಂಚನೆ ಪ್ರದರ್ಶನ ಮಲ್ತದು ಎಡ್ಡೆ ಸಂದೇಶ ಕೊರ್ತುನೇನು ನೆಂಪು ಮಲ್ತನಲ್ಲಿ. ದೇವಪುತ್ರ ಯೇಸುಕ್ರಿಸ್ತರ ಜನ್ಮದಿನವನ್ನು ಜಗತ್ತಿನಾದ್ಯಂತ ಡಿಸೆಂಬರ್ 25ರಂದು ಆಚರಿಸಲಾಗುತ್ತದೆ. ಈ ಹಬ್ಬವೇ ಕ್ರಿಸ್ಮಸ್. ನನ್ನ ನಿಜವಾದ ಹೆಸರು ಸಂತ ನಿಕೋಲಸ್.
4ನೇ ಶತಮಾನದಲ್ಲಿ ಜೀವಿಸಿದ್ದ ಕ್ರೈಸ್ತ ಪಾದ್ರಿ ನಾನು. ಯೇಸುಕ್ರಿಸ್ತ ಹುಟ್ಟಿದ ದಿನದಂದು ಪುಟ್ಟ ಯೇಸುವಿಗೆ ಕೊಡುಗೆಗಳನ್ನು ನೀಡಿದ 3 ಬುದ್ಧಿವಂತರಿಂದ ಯೇಸುಕ್ರಿಸ್ತನ ಹುಟ್ಟುಹಬ್ಬದ ದಿನದಂದು ಮಕ್ಕಳಿಗೆ ಉಡುಗೊರೆ ನೀಡುವುದು ಮುಂದುವರಿದಿದೆ. ಕೇರಳಡು ನಡಪುನ ಓಟುಗೂ ಸಂಬಂಧಪಟ್ಟಿನ ಕೆಲವು ಇವಿಎಂ ಮೆಷಿನ್ ಬಾಕಿ ಎಲೆಕ್ಟ್ರಾನಿಕ್ಸ್ ತುಲಿನು ದಿಂಜ ಒಂದು ಸುಮಾರು 7 ಮಾಮಲ್ಲ ಕಂಟೈನರ್ ಲಾರಿ ಕುಡ್ಲದ ರಾಜಮಾರ್ಗ ಆಸ್ಪತ್ತಾಜಿ ಆದ ಕೇರಳಗೂ ಸಾಗದಿಲ್ಲ. ಬೊಂಬಾಯಿಡ್ದು ಬತ್ತಿನ ಈ ಕಂಟೈನರ್ ಲಾರಿಲು ಗುರುವಾರ ರಾತ್ರಿ ಕುಡ್ಲಡು ಉಂತದಿತ್ತ. ಕೇರಳಡು ನಡಪಿರುಪ್ಪುನ ವಿಧಾನಸಭಾ ಓಟದ ಸಂಬಂಧ ಇವಿಎಂ ಮೆಷಿನ್ ಬೊಕ್ಕ ಬಾಕಿ ಎಲೆಕ್ಟ್ರಾನಿಕ್ಸ್ ಒತ್ತಲಿನ ದಿಂಜ ಒಂದು ಸುಮಾರು 7 ಮಾಮಲ್ಲ ಕಂಟೈನರ್ ಲಾರಿಲು ಗುರುವಾರ ಕುಡ್ಲಗ ಬತ್ತದಿತ್ತ. ರಾಷ್ಟ್ರೀಯ ರಾಜಮಾರ್ಗ ಆಸ್ಪತ್ತಾಜೆಟ್ಟು ಬೊಂಬಾಯಿಡ್ದು ಬನ್ನಗ ಜಿಂಜ ರಾತ್ರಿ ಆಯಿ ನೀಡ್ದಾವ್ರ ಕಂಟೈನರ್ ಲಾರಿಲು ಕುಡ್ಲಡು ಉಂತದು ಶುಕ್ರವಾರ ಕಾಂಡೆ ಕೇರಳಗೂ ಪಿದಾಡ್ದಂಡ. ಕಂಟೈನರ್ ಲಾರಿಲು ಕೇರಳದ ತಿರುವನಂತಪುರಗೂ ಸಾಗದು ಇಂಚಿನ ಕೆಲವು ಕಂಟೈನರ್ ನನ್ನಲ ಬರಿಯರೆ ಉಂಡುಂದು ಸಂಚಾರಿ ಪೊಲೀಸರು ಸುದ್ದಿ ಮಾಧ್ಯಮಗಳಿಗೆ ತೆರಿಪಾದಿರ. ಕಾಂಗ್ರೆಸ್ ನಾಯಕರು ಮಾಜಿ ಮಂತ್ರಿ ಬಿ ರಮಾನಾಥ ರೈಕ್ಲೆಗೂ ಅಪ್ಪನ ತಾನ ಕೊಡ್ದಿತ್ತೆ ಅಂಡ ಅರೆನ ತಿದ್ದೆಪ್ಪೆನಿ ತಿಡ್ದು ಬೇಜಾರಾದ ಕಾಂಗ್ರೆಸ್ ಬುಡ್ದು ಬಿಜೆಪಿ ಸೇರ್ದೆ ಎಂದು ಇಂಚಿಪ್ಪ ಬಿಜೆಪಿಗೆ ಸೇರಿನ ಕಾಂಗ್ರೆಸ್ ನಾಯಕರು ಮಾಧವ ಮಾವೆ ಪಂತೆರ ಕಾಂಗ್ರೆಸ್ ರುಪ್ಪನಗ ತಾನು ಒವ್ವೆ ಪಕ್ಷದ್ರೋಹದ ಕೆಲಸ ಮಲ್ತದ್ದು ಜಿಂದು ಆರ್ಪಂತೆರ. ರಾಜಕೀಯವಾದ ಕರಿನ 15 ವರ್ಷಗಳಿಂಚ ರಮನಾಥ ರೈಕ್ಲಿನ ಒಟ್ಟಿಗಿತ್ತೆ. ನಾಗರಾಜ ಶೆಟ್ಟರ್ನ ಎದುರು ಸೋತಿನ ಪೊರ್ತುಡು ತನಕ ರಮನಾಥ ರೈಕ್ಲಿನ ಪೊಲಬಾತನ 5 ಬೊಕ್ಕ ತನಕ ಎತೋ ಜವಾಬ್ದಾರಿ ಕೊಡ್ತಿರೋ ರೈಕ್ಲೆಡ ಬಾರಿ ಎಡ್ಡೆಡಿತ್ತ 5 ಬೊಕ್ಕ ರೈ ಗೆಂದರೆ ಪುಣೆ ತಂದು ಕಾಂಗ್ರೆಸ್ ಬುಡ್ದು ಬಿಜೆಪಿ ಸೇರ್ನ ನಾಯಕಿ ಮಾಧವ ಮಾವೆ ಪಂಡಿರ. ಕೋಲ್ನಾಡು ಕ್ಷೇತ್ರದ ಜಿಲ್ಲಾ ಪಂಚಾಯತ್ ತಾನಗೂ ತನಕ ಆಸೆ ಇತ್ತರ ಅಂಡ ವೀರಕಂಬ ತಾಲೂಕ್ ಪಂಚಾಯತ್ ಕ್ಷೇತ್ರ ಕೊರಿಯರ ಶಿಸ್ತುದ ಸಿಪಾಯ್ದಂಚ ಪಕ್ಷದ ಗೆಲ್ಮೆಗೂ ಕೆಲಸ ಮಲ್ತದೆ. ತನ್ನ ಬುಡಿದಿ ಮಂಜುಳಾ ಮಾವೆಗ್ಲ ಅವಕಾಶ ಒದಗದ ಬೈದರ ಕೋಲ್ನಾಡಿನ ಅವಕಾಶ ಕೊರಂದೆ ಮಾಣಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರಡು ಪುಂಜೋಲಿನ ಮೀಸಲಾತಿ ಕನಸದಿತ್ತೆರ ಒತ್ತಡೊಡ್ದವ್ರ ಮಂಜುಳಾ ಮಾವೆಗೂ ಅವಕಾಶ ಕೊರಿಯರ ರಮನಾಥ್ ರೈ ಬಾನದಾತಿ ಎತ್ತರಡುಲ್ಲೆರ ಅರೆನ ಬಗೆಟ್ಟು ತಪ್ಪು ಬಾತಿರುಜಿ ಪಕ್ಷದ್ರೋಹದ ಕೆಲಸ ಒವೆಲ್ಲ ಮಲ್ತದಜಿ ಆಂಡಲ ದೊಂಕುನ ಕೆಲಸ ಮಲ್ತದಿರ ಅಂಚಾದ ಪಕ್ಷ ಬುಡರಾದ ಬತ್ತನಂದು ಮಾಧವ ಮಾವೆ ಪಂಡಿರ. ಅಧಿಕಾರದ ಆಸೆ ಇರ್ತದೆ ರಮನಾಥರ ಬಾಗಿ ನಿಂತು ನಾನು ಕೇಳ್ತಾ ಇದ್ದೆ ನನಗೆ ಏನಾದ್ರು ಕೊಡಿ ಅಂತ ಹೇಳುದು. ನಾನು ಅವರು ಮಂತ್ರಿ ಆಗಿದ್ದಾಗ ಅವರ ಅಧಿಕಾರಕ್ಕೋಸ್ಕರ ಅವರ ಮನೆ ಮಕ್ಕಳಿಗೆ ಹೋಗ್ಲಿಲ್ಲ. ನಾನು ನನ್ನ ಕ್ಷೇತ್ರದ ಅಭಿವೃದ್ಧಿಗೋಸ್ಕರ ಅನುದಾನ ತರಲಿಕ್ಕೆ ನಾನು ಅವರಿಗೆ ದಿನ ಅವರ ಮನೆಗೆ ಹೋಗ್ತಾ ಇದ್ದೆ. ಅದು ಬಿಟ್ಟರೆ ನಾನು ವೈಯಕ್ತಿಕವಾಗಿ ನನ್ನ ವ್ಯಾಪಾರಕ್ಕೋಸ್ಕರ ರಮನಾಥರ ಹತ್ರ ಒಂದೇ ಒಂದು ಫೋಟೋ ಮಾಡಿದರೆ ಅವರು ಹೇಳಿದ ಇವತ್ತು ನಾನು ರಾಜಕೀಯ ಜೀವನದಲ್ಲಿ ಹೇಳ್ತಾರೆ ಮಾಧವ ಮಾವೆಗೆ ವ್ಯಾಪಾರಕ್ಕೋಸ್ಕರ ವ್ಯವಹಾರಕ್ಕೋಸ್ಕರ ಏನಾದರೂ ರಮನಾಥರವರು ಸಹಾಯ ಮಾಡಿದ್ರೆ ಅಂತ ಹೇಳಿದ್ರೆ ನಾನು ನಾಳೆನೇ ರಾಜಕೀಯ ಕ್ಷೇತ್ರದಿಂದ ಹೊರಗೆ ಬರ್ತೇನೆ. ಇದು ಸತ್ಯ. ಕಾಂಗ್ರೆಸ್ ಬಿಟ್ಟು ಅವರಿಗೆ ಅವಕಾಶ ಕೊಟ್ಟರು ಯಾಕೆ ಹೋದ್ರು ಅಂತ ಹೇಳಿ ಜಿಲ್ಲಾ ಪಂಚಾಯತಿ ಇದ್ದಾಗ ಅಲ್ಲಿ ಕಿರುಕುಳವನ್ನು ಅನುಭವಿಸಿಕೊಂಡು ಕೂಡ ನಾನು 4.5 ವರ್ಷ ಆಯಿತು. ಮೊನ್ನೆ ಕೂಡ ಪಂಚಾಯತಿ ಇದು ಉಸ್ತುವಾರಿ ಆಡುವಾಗ ಕೂಡ ನಮಗೆ ಇಷ್ಟಪಟ್ಟಿದೆ. ಇದನ್ನೆಲ್ಲ ನಾವು ಸಹಿಸಿಕೊಂಡು ಯಾವುದೇ ಒಂದು ಅಧಿಕಾರದ ಬೇಡಿಕೆಯನ್ನ ನಾನು ಇಟ್ಟಿಲ್ಲ. ನೀವು ಬೇಕಾದ್ರೆ ಕೇಳ್ಬೋದು. ತೋಡರ್ದ ಕೊಡಮಣಿತಾಯ ದೈವಸ್ಥಾನ ಬ್ರಹ್ಮವೈದರ್ಕಳ ಗರುಡಿಡು ಕಾಲಾದಿ ಜಾತ್ರೆ ನಡೆತೊಂದುಂಡು. ಗುರುವಾರ ಕೊಡಮಂದಾಯ ನೇಮ ನಡೆತಂಡು. ಶುಕ್ರವಾರ ರಾತ್ರಿ ಬೈದಿರ್ಲೆ ನೇಮ ಅಟ್ಟಣೆ ಹತ್ತಂಡು. ಬೆದ್ರ ತಾಲೂಕು ಮಿಜಾರ್ಗ್ ಕೈತಲ್ದ ತೋಡಾರಡು ಕೊಡಿಮಣಿತಾಯ ದೈವಸ್ಥಾನ ಬೊಕ್ಕ ಬ್ರಹ್ಮ ಬೈದರ್ಕಳ ಗರೋಡಿಡು ಇತ ಕಾಲಾದಿ ಜಾತ್ರೆ ನಡತೊಂದಿತ್ತು. ಗುರುವಾರ ರಾತ್ರಿ ಕೊಡಮಂದಾಯ ದೈವದ ನೇಮ ಭಾರಿ ಸಂಭ್ರಮಡು ನಡೆತಂಡು. ಪ್ರಕೃತಿದ ಮಟ್ಟೆಲ್ಡು ಸುತ್ತಮುತ್ತ ಪಚ್ಚೆ ಪಜಿರಿದ ದಿಂಚಿದ ಭೂಮಿಡು ತೋಡಾರು ಊರು ಇತ್ತದು ಅವಳು ಕಾರ್ಣಿಕದ ಕೊಡಮಂದಾಯೆ ಭಕ್ತರಿನ ಆರಭಾರ ತುವೊಂದುಲೆ. ಪಡ್ಯಾರ ಬೆಟ್ಟು ಎಕ್ಕಾರ್ ತಿಬಾರ್ ಇಂಚ ಬೆತಿಬೇತೆ ಊರುಲೆಡು ನೆಲೆ ಆದುಪ್ಪುನ ದೈವ ಕೊಡಮಂದಾಯಕ್ ಕೆಲವು ಗರೋಡಿಲೆಡ್ಲ ಬೇತಿನೇ ಸಾನ ಕಟ್ಟದು ನೇಮ ನೆರಿ ಕೊರಂದು ಬೈದಿರು. ಅವೆಟ್ಟು ಒಂಜಿ ತೋಡಾರ್ದ ಗರುಡಿ ಆದುಂಡು. ಜಾತ್ರೆದ ಲೆಕ್ಕುಡು ದುಂಬತ್ತ ಬಲಿ ಉಚ್ಚ ಎರಡ ಪಾಯರು ಬಲಿ ಉಚ್ಚ ಹಿಡಿದ ಬೊಕ್ಕ ಕೊಡಮಂದಾಯನ ನೇಮ ಬಂಡಿಡು ದೈವ ಕೊಲ್ಲುದು ಸಂಭ್ರಮದ ಆಯನ ನಡೆತಂಡು. ಊರು ಪರವೂರದ ಪಾಕ ಜನ ಭಕ್ತರು ಕೊಡಮಂದಾಯನ ನೇಮ ತುದ್ದು ಇಂಬು ನಟ್ಟೊಂದು ದೈವದ ಬೂಲ್ಯ ಪ್ರಸಾದದೆ ತೊಂಡಿರು. ಶುಕ್ರವಾರ ರಾತ್ರಿ ಬ್ರಹ್ಮ ಬೈದರ್ಲಿನ ನೇಮ ನಡೆತೊಂದುಂಡು.
ಅಯ್ಯಪ್ಪ ಮಂದಿರ ಕಾಪಿಗುಡ್ಡೆ ಆಕಾಶ ಭವನ ಮುಲ್ಪ ವರ್ಷದ ಉಚ್ಚಯ ಐತಾರ ನಡಪುಂಡು ಕಾಂಡೆ ಗಣಹೋಮ ಭಜನೆ ಮಧ್ಯಾಹ್ನ ಮಹಾಪೂಜೆ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆತಡ ಭಕ್ತರು ಕಡ್ಡಾಯವಾದ ಮೋನೆಗೆ ಮಾಸ್ಕ್ ಪಾಡ್ದು ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತನುಡು ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ಪಡೊಂದು ಮಂದಿರದ ಪ್ರಕಟಣೆ ನೊಂದಿರ ಇತ್ತೆ ಕುಡೋರೇನಿತ ಮಲ್ಲಸುದ್ದಿರು ಲೋಕಡೋರ್ಮಿಡ ಯೇಸು ಕ್ರಿಸ್ತಿರ್ನ ಜನ್ಮದಿನಾಚರಣೆ ಕ್ರಿಸ್ಮಸ್ ಪರ್ಬದ ಗೌಜಿ ಒಡಿಪುಡು ನಡುರಾತ್ರದ ಸಾಮೂಹಿಕ ಪ್ರಾರ್ಥನೆ ದಾಂತೆ ಆಚರಣೆ ಕುಡ್ಲಡು ಜಪ್ಪು ಸೇಂಟ್ ಆಂಥೋನಿ ಆಶ್ರಮಡು ಸೌಹಾರ್ದ ಕ್ರಿಸ್ಮಸ್ ದೀಪಾವಳಿ ಕುಡ್ಲಡು ಮಾಜಿ ಪ್ರಧಾನಮಂತ್ರಿ ಅಟಲ್ ಬಿಹಾರಿ ವಾಜಪೇಯಿ ನೆಂಪುದ ಕಾರ್ಯಕ್ರಮ ಕಿಸಾನ್ ಸಮ್ಮಾನ್ ದಿನಾಚರಣೆ ನರೇಂದ್ರ ಮೋದಿ ರೈತರ್ನ ಕಣ್ಣನೀರು ಒಚ್ಚಿದರು ನಳಿನ್ ಕುಮಾರ್ ಕಟೀಲ್ ಒಡಿಯೂರುಡು ದತ್ತ ಮಹಾಯಾಗ ಸಪ್ತಾಹದ ಲೆಕ್ಕೊಡು ಬೊಳ್ಳಿತೇರ್ದ ಉಚ್ಚಯ ಸಪ್ತಾಹದ 2ನೇ ದಿನ ಸ್ವಾಮೀಜಿರೆಡ್ದು ಆಶೀರ್ವಚನ ತುಳುನಾಡ ಭೂತಾರಾಧನೆ ತೋಡಾರ್ದ ಕೊಡಮಣಿತ್ತಾಯ ದೈವಸ್ಥಾನ ಬ್ರಹ್ಮ ಬೈದಿರ್ಲೆ ಗರುಡಿಡು ಕಾಲಾದಿ ಜಾತ್ರೆ ಕೊಡಮಂದಾಯ ನೇಮ ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನ್ನ ಎಲೆ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊನ್ಮೆಲು